ಎನ್ನ ತುಳುನಾಡ ಬಂದುಲೆ ನಿಕಲೆಗ್ ನಮಸ್ಕಾರ ಸೊಲ್ಮೆಲು. ಯಾನು ಕುಡೈನಿ ಬೈದೆ. ಯಾನು ಒಂಜಿ ಕಟೀಲು ಉಲ್ಲಾಲ್ದಿನ ಒಂಜಿ ಸ್ತುತಿ ಮಲ್ಪೆ. ಶುಭಕರಿ ಪರಮೇಶ್ವರಿ ಉಗ್ರ ಬ್ರಾಹ್ಮರಿ ಮಣಿದ್ವೀಪಪುರವಾಸಿ ಜಗದೀಶ್ವರಿ ಶುಭಕರಿ ಪರಮೇಶ್ವರಿ. ಮೊರೆ ಇಡುತ್ತಿರೆ ಬಂದು ನದಿ ನಂದಿನಿಯು, ಮೊರೆ ಇಡುತ್ತಿರೆ ಬಂದು ನದಿ ನಂದಿನಿಯು, ಧರೆಯೊಳು ಜನಿಸಿದೆಯೋ ಧರೆಯೊಳು ಜನಿಸಿದೆಯೋ, ನಾರಿ ಕೇಳಸು ಧಾಪ್ರಿಯ ಜನನಿ, ನಾರಿ ಕೇಳಸು ಧಾಪ್ರಿಯ ಜನನಿ, ಪೊರೆದೆ ನೀಧರೆಯ ಪೊರೆದೆ ನೀಧರೆಯ, ಶುಭಕರಿ ಪರಮೇಶ್ವರಿ ಉಗ್ರ ಬ್ರಾಹ್ಮರಿ ಮಣಿದ್ವೀಪ ಪುರವಾಸಿ ಜಗದೀಶ್ವರಿ ಶುಭಕರಿ ಪರಮೇಶ್ವರಿ. ಸ್ವಾಮಿ ಉಲ್ಲಾಲ್ದಿ ಕಟೀಲು ಉಲ್ಲಾಲ್ದಿ ಮಾತೆರೆನ್ನ ಸುಖ ಆರೋಗ್ಯ ಪೂರ ಕೊರ್ತು ಕಾಪುಲೆ ಪಂಡ್ ಯಾನ್ ಈ ಸ್ತುತಿನ್ ಮಲ್ತದು. ನಿಕಲೆಗ್ ನನೊರ ಸೊಲ್ಮೆಲು ಪನ್ಪೆ. ಯಾನ್ ಇನಿ ಬೈದೆ ಒಂಜಿ ವಿಷಯ. ನಮ ಪಂಡ ಅವು ಸಂಬಂಧೊಡೆ ಬರ್ಪುಂಡು, ಯಾನ್ ಅವೇನೆ ಮುಂದುವರ್ಸವೊಂದು ಪೋಪೆ. ನಮ್ಮ ಜೋಕುಲು ಪಂಡ ನಮನ್ ಹಿರಿಯರು ನಮನ್ ಎಂಚ ತಾಂಕುದೆರ್, ನಮ ನಮ್ಮ ಜೋಕುಲೆನ್ ಎಂಚ ತಾಂಕೊಡು ಪಂಡ ಎನ್ನ ಅನಿಸಿಕೆ ಅವೆನ್ ಯಾನ್ ನಿಕಲೆಗ್ ಇನಿ ಪನ್ಪೆ. ಪಂಡ ಎನ್ನ ವಿಷಯಡ್ ಪನ್ಪೆ ಯಾನ್ ಅಂದಂದು ಎಂಕಲೆನ್ ಎಂಚ ತಾಂಕುದೆರ್ ಪಂಡುದು. ಎಂಕುಲು ಪಂಡ ಯಾನ್ ಕೂಡು ಕುಟುಂಬಡು ಮಲ್ಲಾತಿನ ಆಲ್ ಮಲ್ಲಾತಿನ ಆಲ್ ಅಂದ್ ಎನ್ನ ಅಮ್ಮನ ಇಲ್ಲಡ್ಲ ಎನ್ನ ಪಪ್ಪನ ಇಲ್ಲಡ್ಲ ಎನ್ನ ಪಂತೆ ನಿಕಲೆಗ್ ಅಂದ್. ಕೂಡು ಕುಟುಂಬ ಪಂಡ ಎಂಚಿನ ನಮ್ಮ ಇತ್ತೆದ ಜೋಕ್ಲೆಗ್ ಗೊತ್ತುಜ್ಜವು ಕೂಡು ಕುಟುಂಬ ಪಂಡ ಎಂಚಿನ ಪಂಡದು. ಯಾನ್ ಒರ್ತಿ ಯಾನ್ ಪತ್ತು ಪನ್ಪೆ ಯಾನ್ ಒರ್ತಿ ಪಂಡದು ಆಂಡಲ ಎಂಕೊಂಜ ಒಂಜಿ ಅವು ಭಾಗ್ಯ ಇತ್ತುಂಡು ಕೂಡು ಕುಟುಂಬದೊಟ್ಟುಗು ಪಂಡ ಅಜ್ಜಿನಕಲ್ನೊಟ್ಟುಗು. ಎನ್ನ ಅಜ್ಜಿ ಅತ್ತುಡ್ಲ ಬೊಕ್ಕೊಂಜಿ ಅಜ್ಜಿ ಮಲ್ಲಮ್ಮನಕುಲು ಚಿಕ್ಕಮ್ಮನಕುಲು ದೊಡ್ಡಮ್ಮನಕುಲು ಪೂರ ಜನತೊಟ್ಟುಗು ಅಕ್ಕನಕುಲು ಅಣ್ಣನಕುಲು ಮಾಮನಕುಲು ಮಾಮಿನಕುಲು ಮಾತೆರ್ಡಪ್ಪ ಒಟ್ಟುಗು ಉಪ್ಪರ ಭಾಗ್ಯ ಇತ್ತುಂಡು. ಒಂಜಿ ಕುಟುಂಬ ಪಂಡ ಅಲ್ಪ ಪೂರ ಎಡ್ಡೆನೇ ಉಪ್ಪುಜಿ, ಅಲ್ಪ ಲಡಾಯಿಲ ಉಪ್ಪುಂಡು, ಬಡಾಯಿಲ ಉಪ್ಪುಂಡು, ಮೋಕೆಲ ಉಪ್ಪುಂಡು, ಒರಿಯಗೊರಿ ಸಾಯ ಆಪೆರು ಕಷ್ಟೊಡು ಏಪಲ ಒರಿಯನೊರಿ ಬುಡ್ದು ಪಾಡುಜೆರ್ ಅವು ಖಂಡಿತ ಅಂತ್. ಎನ್ನ ಎನ್ನ ತಿಳುವಳಿಕೆಯ ಪ್ರಕಾರ ಎನ್ನ ಅಮ್ಮನಕುಲು ಎನ್ನ ಅಜ್ಜಿನಕುಲು ಇತ್ತಿನ ಪ್ರಕಾರ ಅಂತ್. ಬೊಕ ಕುಟುಂಬಡ್ ಒಂಜಿ ಯಜಮಾನೆ ಉಪ್ಪುವೆರ್, ಎಂಕಲ್ನ ಇಲ್ಲಡ್ ಒಂಜಿ ಯಜಮಾನೆ ಇತ್ತೆರ್ ಅಂದ್. ಅಕುಲು ಅಕಲೆಡ ಅಕಲ್ನ ಪೋಡಿಗೆ ಉಪ್ಪುಂಡು ಎಂಕಲೆಗ್, ಮಲ್ಲಕಲೆಗ್ಲ ಉಪ್ಪುಂಡು ಜೋಕುಲೆಗ್ಲ ಉಪ್ಪುಂಡು ಅಂದ್. ಪಂಡ ಎಂಚಿನಲ ತಪ್ಪು ಮಲ್ತುಂಡ ಹಾ ದಾಯ ಮಲ್ತ ಪಂಡ ಅಕಲೆಗ್ ಆ ಹಕ್ಕು ಉಂಡು ಇತ್ತುಂಡು ಅಂದ್. ಇತ್ತೆದ ಜೋಕುಲು ಎಂಚಿನಲ ಪಂಡ ಪಿರ ಉತ್ತರ ಕೊರ್ಪೆರ್, ಅದಾಗ ಎಂಕಲ್ ಪೂರ ಪಿರ ಉತ್ತರ ಕೊರ್ಪಿನ ಒಂದಿತ್ತುಜಿ ಅಂದ್. ಅಜ್ಜೆರತ ಪಂಡೆರತ ಮಲ್ಲೇಚಿ ಪಂಡದು ಅವೇನು ಒಂದು ಮಲ್ತೊಂದು ಪೋತ. ಎಂಕಲ್ನ ಇಲ್ಲಡು ಎಂಕಲ್ನ ಯಜಮಾನಿ ಇತ್ತೆರ್ ಆರ್ ಒಗ್ಗಪ್ಪಚ್ಚೆರ್ ಪಂಡದು ಅಂದ್ ಸುರುಟು ಯಾನ್ ಪನ್ಪುನಿ ಎಂಕ್ ಎಂಕ್ ತೆರಿನ ಲೆಕ್ಕಡ್ ಅಂದ್. ಆರೆನ ಬುಡೇದಿ ಸೀತಮ್ಮ ಶೆಟ್ಟಿ ಪಂಡ್ದ್, ಆರ್ ಐಕಳ ಭಾವದಾರ್, ಭಾರಿ ಒಂಜಿ ಜ್ಞಾನಿ ಅಂದ್. ಆರ್ ಯಾನ್ ಪನ್ಪುನಿತ್ತೆ ಜೋಕುಲೆನ್ ನಮ ಎಂಚ ನಮ್ಮ ಹಿರಿಯರು ಎಂಚ ಪಂಡ ತಿಳುವಳಿಕೆ ಕೊರ್ತೆರ್ ಪಂದ್ ಐಕೊಂಜಿ ಉದಾಹರಣೆ ಪನ್ಪುನಿ ಯಾನ್. ಆರ್ ಭಾರಿ ತೆರಿನಾರ್ ಅಂದ್, ಭಾರಿ ಒಂಜಿ ಉಂದು ಪೂರ ದುಂಬು ಪೂರ ರಾಮಾಯಣ ಮಹಾಭಾರತ ಪೂರ ಓದುನಾರ್ ಅಂದ್. ಎಂಕಲೆಗ್ ಜೋಕುಲೆಗ್ ಪೂರ ಪಣೊಂದಿತ್ತೆರ್. ಎನನ್ ಆರ್ ಭಾರಿ ಮೋಕೆಡ್ ಪಂಡ ಯಾನೊಂತೆ ಕಲ್ಪರೆಲ ಹುಷಾರಿತ್ತೆ ಅಂಚ ಪಂಡದು ಎನನ್ ಮಸ್ತ್ ಮೋಕೆ ಮೋಕೆ ಅರೆಗ್ ಅಂದ್. ಭಾಮ ಪಂಡದು ಲೆಪ್ಪುನೆ ಎನನ್. ಪಂಡ ಇತ್ತೆ ನಮ್ಮಡ ಒಂಜಿ ಎಂಚಿನಲ ಒಂಜಿ ಒಂಜಿ ಕಲೆ ಉಪ್ಪುಂಡು ಪಂಡ ಒಂಜಿ ನಮ್ಮ ಒಂತೆ ಹುಷಾರು ಉಪ್ಪುನಗ ಜೋಕುಲು ಹುಷಾರು ಉಪ್ಪುನಗ ಜೋಕುಲು ಅಕಲೆನ್ ಪ್ರೋತ್ಸಾಹ ಮಲ್ಪೊಡು. ಹಾಂ, ಅಕಲೆನ್ ನಿಕೃಷ್ಟ ಮಲ್ಪರೆ ಬಲ್ಲಿ, ಅಕಲೆನ್ ಪ್ರೋತ್ಸಾಹ ಮಲ್ಪೊಡು. ದಾದ ಹುಷಾರು ಎಂಚಿನ ಮಲ್ಲ ಸಂಗತಿಯ ಅಂಚ ಅತ್ತ್. ನಮಕ್ ನಮ ಎಂಚಿನೆಟ್ ಹುಷಾರು ಉಲ್ಲ ಐಟ್ ಒಂತೆ ತಿಳುವಳಿಕೆ ಇತ್ತಿನಕುಲು ತಿಳುವಳಿಕೆ ಕೊರೊಡು, ಅಕಲೆನ್ ಜೋಕುಲೆನ್ ಪ್ರೋತ್ಸಾಹ ಮಲ್ಪೊಡು. ಅಂಚನೆ ಆರ್ ಎಂಕಲೆನ್ ಎಂಕಲ್ನ ಇಲ್ಲಡ್ ಅಜ್ಜೆರ್ನ ಜೋಕುಲು ಇತ್ತೆರ್ ಮಾತೆರ್ಲ ಪಂಡ ಎಂಕ್ ಪನ್ಪಿನ ಲೆಕ್ಕಡ್ ಯಾರು ಮಸ್ತ್ ಪ್ರೋತ್ಸಾಹ ಮಲ್ತೊಂದಿತ್ತೆರ್ ಅಂದ್. ಐಡ್ದ್ ಬೊಕ್ಕ ಬೊಕ್ಕೊಂಜಿ ಅಜ್ಜೆರ್ನ ಇಟ್ಟಜ್ಜೆರ್ನ ಬುಡೇದಿ ಆರ್ಲ ಐಕಳ ಭಾವದಾರ್ ಪುಷ್ಪ ದೊಡಮ್ಮ ಅಂದ್. ಆರ್ಲ ಅಂಚನೆ ಇಲ್ಲಡ್ ಭಜನೆ ಶುರು ಮಲ್ದಿನಿ. ಎಂಕ್ ಐಟ್ ದುಂಬುದ ಪೂರ ಗೊತ್ತಿಜ್ಜಿ, ಆಂಡ ಯಾನ್ ತೆರಿನ ಲೆಕ್ಕಡ್ ಭಜನೆ ಶುರು ಮಲ್ದಿನಿ ಆರ್ ಆರ್ ಅಂದ್. ಆ ಭಜನೆದ ಅವ್ವೆ ಪನ್ಪಿನತ ಪ್ರತಿ ಶುಕ್ರವಾರ ಇಲ್ಲಡ್ ಭಜನೆ ಪೂರ ಜೋಕುಲು ಚಾವಡಿಡ್ ಪೊಸ ಚಾವಡಿ ಪಂಡದು ಅವು ಐಟ್ ಪೂರ ಒಟ್ಟುಗಾಪುನಿ ಜೋಕುಲು ಅಂದ್. ಐಡ್ ಬೊಕ್ಕ ಉಂದು ತಿಪ್ಪೆದ ಬಜಿಲ್ಲ ಉಪ್ಪುಂಡು ಅಂದ್, ಅವೊಂಜಿ ಉಂದತ್ತ ಜೋಕುಲೆಗ್ ಅಂದ್. ಆಂಡ ಆ ಭಜನೆದ ಅವೊಂಜಿ ಸಂಸ್ಕಾರ ಸಂಸ್ಕಾರ ಜೋಕುಲೆಗ್ ಆರ್ ಕೊರ್ತೆರ್ ಎಂಕಲ್ನ ಇಲ್ಲಡ್. ಅಂಚನೆ ಪನ್ಪುನಿ ನಮ ನಮ್ಮ ಜೋಕುಲೆಗ್ ಎಂಚಿನ ಕೊರ್ಪ ಎಂಚಿನ ಕಲ್ಪಾವ ಅವು ಬೊಕ್ಕ ದುಂಬುಲ ಪೋಪುಂಡು ಅಂದ್ ಅಂದ್. ಹಾರ್ ಅವೆ ಯಾನ್ ಅರೆನ ವಿಷಯ ಪಂಡೆ. ಐಡ್ದ್ ಬೊಕ್ಕ ಮಸ್ತ್ ಕೆಲವೆರ್ ಬುದ್ಧಿ ಎನ್ನ ಅಮ್ಮ ಎನ್ನ ಅಜ್ಜಿಲ ಅಂಚನೆ ಮಾತೆರೆಗ್ಲ ಬಾಜಿ ಬಾರಿ ಒಂಜಿ ಶಾಂತ ಸ್ವಭಾವದಾರ್ ಆರ್ ಅಂದ್, ಮಾತೆರೆಗ್ಲ ಎಡ್ಡೆನೆ ಅಂದ್. ಬೊಕ್ಕ ಎನ್ನ ಅಮ್ಮಲ ಅಂಚನೆ ಈ ಪೊಣ್ಣು ಜೋಕುಲು ಪಂಡ ಜವಣೆ ಜವಣೆ ಪೊಣ್ಣು ಜೋಕುಲು ಇತ್ತೆರ್. ಅದಾಗ ಎನ್ನ ಮಾಮನ ಜೋಕು ಅಜ್ಜೆರ್ನ ಜೋಕುಲು ಅಕುಲು ಬೊಕ್ಕ ಮಲ್ಲಮ್ಮನ ಜೋಕುಲು ಅಕುಲು ಪೂರ ಅಮ್ಮನಡೆಗ್ ಬರ್ಪುನಿ. ಅಮ್ಮ ಪೂರ ಅಕಲೆಗ್ ಪೂರ ಬುದ್ಧಿ ಪೂರ ಪನ್ಪುನಿ. ಪಂಡ ಪೊಣ್ಣು ಜೋಕುಲೆಗ್ ಎಂಚಿನ ಬುದ್ಧಿ ಪ್ರಾಯದ ಪ್ರಾಯದ ಸಮಯಡ್ ಪ್ರಾಯ ಆಪಿನ ಸಮಯಡು ಒಂಜಿ ಪೊಣ್ಣು ಜೋಕುಲೆಗ್ ಬುದ್ಧಿ ಪನ್ಪಿನಿ. ಪಂಡ ಅಕಲೆಗ್ ಕೆಲವು ಸರ್ತಿ ದಾದ ಎಂಚಿನ ಪಂದ್ ಗೊತ್ತುಪ್ಪುಜಿ. ಅದಾಗ ಒಂಜಿ ಹಿರಿಯನಕುಲು ತೆರಿದಿನಕುಲು ಒಂಜಿ ಬುದ್ಧಿ ಪಂಡ ಉಂಡತ ಅವು ಒಂಜಿ ಭಾರಿ ಒಂಜಿ ಎಡ್ಡೆ ಸಂಗತಿ ಅಂದ್ ಅಂದ್. ಎನ್ನಮ್ಮ ಅಕಲೆಗ್ ಪೂರ ಬುದ್ಧಿ ಪೂರ ಪನೊಂದಿತ್ತೆರ್. ಬೊಕ್ಕ ಹಾಂ ಅಂದ್ ಅಮ್ಮಲ ಎಂಕ್ ಕತೆ ಪನ್ಪುನಿ ಪೂರ ಕೆಲವು ಈ ಕಷ್ಟಡುಪ್ಪುನಗ ಮಾಮಿ ಬಂಗ ಕೊರ್ಪುನಿ ಅಂಚಿನ ಪೂರ ದುಂಬುದ ಅಂಚಿನತ ಕತೆಕುಲು ಪೂರ ಅಂದ್. ಪಂಡ ಅಂಚಿನ ಪೂರ ಕತೆಕುಲು ಪನ್ಪುನಿ. ಬೊಕ್ಕ ಎಂಕುಲು ಮಾತೆರ್ಲ ಜೋ ಇತ್ತೆ ಯಾನ್ ಯಾನ್ ಅದಗ ಎಂಕ್ ಬಾರಿ ಒಂಜಿ ತುದೆತ ಬಾರಿ ಮರ್ಲ್ ಅಂದ್. ಪೋಪುನಿ ಏರ್ ಪೋಂಡಲ ಅಕಲ್ನ ಪಿರವುಡ್ದು ತುದೆಕ್ ಪೋಪುನಿ. ತುದೆಕ್ ಪೋನಗ ಎನ್ನ ಮಲ್ಲಮ್ಮನ ಮಗಲ್ ಓ ಬಾಣೋ ಮುರ್ಕೊಡ್ಚಿದೆ ಎನ್ನ ಬಾಳು ಬಾಣೋ ಮುರ್ಕೊಡ್ಚಿದೆ ಪಂಡ ತೂಲೆ ಎನ್ನ ಕಾಶ ಅಕ್ಕ ಅತ್ ಎನ್ನ ಮಲ್ಲಮ್ಮನ ಮಗಲ್ ಆಂಡಲ ಅಕಲೆಗ್ ಒಂಜಿ ಏತ್ ಮೋಕೆ. ಹಾಂ, ಆ ಮೋಕೆ ಆ ಒಂದು ಅವೇನು ಎಂಕುಲು ಪತೊಂದು ದುಂಬು ಪೋಪ ಜೋಕುಲು. ಹಾಂ ಅಂದ್. ಇತ್ತೆ ಎಂಕ್ ದಾಲ ಎನನ್ ಅವೇ ಪನ್ಯತ ಎನನ್ 4 ವರ್ಷಡ್ ಶಾಲೆಗ್ ಸೇರ್ಸಾದಿನಿ ಎನನ್ 6 ವರ್ಷ ಪಂಡದು ಅಂದ್ ಆಟ ಆ ಸಮಯಡ್ ಪೂರ ಅಂಚ ಇತ್ತಿನ ಹುಷಾರಿತ್ತೆ ಅಂಚ ಅದಾಗ ಎನ್ನ ಅಜ್ಜೆರ್ನ ಮಗಲು ಎನನ್ ಪೊರ್ಲು ಪೊರ್ಲುದ ಅಂಗಿ ಪಾಡ್ದು ಪೊರ್ಲು ಮಲ್ತುದು ಬೊಟ್ಟ ಪಾಡ್ದು ಉತ್ತದು ಇಂಚಿನ ಕುಜಲ್ ಪೂರ ರಡ್ಡ್ ರಡ್ಡ್ ಪುಚ್ಚೆ ಅವ್ಲ 5ನೇ ಸಳೆ 4ನೇ ಸಳೆ ಪೂರ ಮಲ್ತುದು ಪೂರ ಆರು ಎನನ್ ಲೆಸೊಂದು ಪೋಪುನಿ ಮಾತೆರ್ಲ ಎಂಕುಲು ಇಲ್ಲಡ್ದು ಪೂರ ಒಟ್ಟುಗೆ ಪೋಪುನಿ ಅಂಡ ಆರು ಲೆಸೊಂದು ಪೋಪುನಿ ಆರ್ನ ಆರ್ನ ಉಂದು ಆನಂದು ಆರು ಅವೇ ಲೆಸೊಂದು ಪೋದು ಶಾಲೆ ಬುಡ್ಪೆರೆ ಹಿಡ್ದೊಕ ಮತ್ತೆ ನಾವು ಒಣಸು ಮಲ್ಪೊಡತ್ತ ಒಂದು ಯಾನ್ ಯಾನ್ ಮೆಲ್ಲ ಮೆಲ್ಲ ಒಣಸು ಮಲ್ಪುನು ಕೂಡ ಆರು ಪಾಪ ಎನ್ನ ಬಾಯಿಗ್ ಕೊರ್ದು ಪಂಡ ಅಂಚ ಅರೆನ ನೆನೆಪು ಏಪಲ ಉಂಡು ಎಂಕ್ ಪಂಡ ನಮ ಒರಿಯೊಗೊರಿಗ್ ಎಂಚಿನ ಕೊರ್ಪತ ಆ ಮೋಕೆ ಆ ಬಾಂಧವ್ಯ ಅವು ಏಪಲ ಪೋಪುಜಿ ಕೆಲವರಿಗೆ ಪೂರ ಮರತ್ ಪೋಪುಂಡು ಪಂಡ ಕೆಲವರಿಗೆ ಐತ ಪೂರ ಎಂಚಿನ ಪರೇದ ಐತ ಉಂದೇ ಇಜ್ಜಿ ಪೂರ ಮರಪುಂಡು ಈ ದುಡ್ಡುದ ಬಲ ಬನ್ನಗ ಕೆಲವೇರು ಪೂರ ಮದಪುವೆರ್ ಏರು ಏನನ್ ತೂತೇರು ಏರು ಏನನ್ ಮೋಕೆ ಮಲ್ದೆರು ಆ ಪೂರ ಮದತ್ ಪೋಪುಂಡು ಕೆಲವರಿಗೆ ಐಕೆ ಪನ್ಪುನಿ ನಮ್ಮ ನಮ್ಮ ಜೋಕುಲೆಗ್ ಇತ್ತೆ ಒಂಜಿ ಜೋಕುಲೆನ್ ಎಂಚ ಮಲ್ಲ ಬೊಕ್ಕ ಜೋಕುಲೆಗ್ ಎಂಕ್ ಯಾನ್ ಪನ್ಪೆ ಎನನ್ ಯಾನ್ 13 ವರ್ಷ ಮುಟ್ಟ ಅಲ್ಪ ಮೂಲು ಕಟೀಲ್ ಶಾಲೆಡ್ ಪೋತೆ ಅಮ್ಮಡಪ್ಪನೆ ಹೆಚ್ಚಾದ್ ಇತ್ತಿನಿ ಯಾನ್ ಅಂಚ ಪಪ್ಪ ಆದಾಗ ಬಾಂಬೆ ಇತ್ತೆರ್ ಅಂದ್ ಆರು ಬತ್ತುದು ಎನನ್ ಲೆಸೊಂದು ಪೋಯೆರ್ ಆಂಡ ಎನ್ನ ಪಪ್ಪ ಮಸ್ತ್ ಪೊಸೆಸಿವ್ ಪಂಡ ಒಡೆ ಪೋಪ್ ಎಂಚಿನ ಮಲ್ಪುಡುಲ ಇಜ್ಜಿ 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 ಯಾನ್ ಸ್ಪೋರ್ಟ್ಸ್ಡ್ ಹುಷಾರು ಯಾನ್ ಉಂದೆಟ್ ಪೂರ ಮ್ಯೂಸಿಕ್ಡ್ ಹುಷಾರು ಸಂಗೀತಡ್ ಕಲ್ಪುನೆಟ್ ಹುಷಾರು ಪೂರ ಅವು ಬೊಡ್ಚಿ ಅವು ಬೊಡ್ಚಿ ಯಾನ್ ದಾದ ಮಲ್ಪೆ ಮೆಲ್ಲ ಮಲ್ಪುವೆ ಅವೆನ್ ಅಂದ್ ಎನ್ನ ಎನ್ನ ಉಂದೆನ್ ಯಾನ್ ಉಂದು ಮಲ್ದಿಜಿ ಏಪಲ ಹಾಂ ಮಲ್ಲಕಲಿ ಅಮ್ಮಗೂ ಗೊತ್ತುಂಡು ಬೇತಕಲಿ ಪೂರ ಗೊತ್ತುಂಡು ಆಂಡ ಪಪ್ಪಗ್ ಮಾತ್ರ ಗೊತ್ತುಜ್ಜಿ ಅಂಚ ಪಂಡ ಐಕೆ ಪನ್ಪುನಿ ನಮ ಜೋಕುಲೆಗ್ ಎಂಚಿನಲ ಒಂಜಿ ಅವೆನ್ ಮಲ್ಪೊಡ್ಚಿ ಪಂಡ ಆ ಜೋಕುಲು ಎಂಚಂಡಲ ಅವೆನ್ ಮೆಲ್ಲ ಮಲ್ಪುವೆರ್ ಐಕಾದ್ರ ಅಕಲೆಗ್ ಎಂಚಿನಲ ಒಂದು ಇತ್ತುಂಡ ಪ್ರೋತ್ಸಾಹ ಕೊರ್ಲೆ ಹಾಂ ಅವೇ ಪ್ರೋತ್ಸಾಹ ಕೊರ್ಲೆ ಅಂಚನೆ ಐಡ್ದ್ ಬೊಕ್ಕ ಯಾನ್ ಒಂದು ಡಾಕ್ಟ್ರ್ ಕಲ್ಪೊಡು ಪಂಡ್ದ್ ಎಂಕ್ ಬಾರಿ ಆಶೆ ಇತ್ತುಂಡು ಪಂಡ ಒಯ್ಕಲ ಬೊಡ್ಚಿ ಒಯ್ಕಲ ಬೊಡ್ಚಿ ಒಯ್ಕಲ ಬೊಡ್ಚಿ ಪಂಡ ಐತ ಅರ್ಥ ಅರೆಗ್ ಎನ್ನಡ ಮೋಕೆ ಇತ್ತುಜಿ ಪಂಡದು ಮೋಕೆ ಮಸ್ತ್ ಇತ್ತುಂಡು ಅವು ಪನ್ನಗ ಒಂಜಿ ಮನುಷ್ಯನ ಒಂಜಿ ಉಂದು ಜೋಕುಲೆನ್ ಕಟ್ಟುಪಾಡುನು ಪಂಡದು ಹಾಂ ಒಡೆ ಪೋಂಡಲ ಲೆಸೊಂದು ಪೋಪುನಿ ಪಂಡ ಒಟ್ಟುಗೆ ಪೋಪುನಿ ಒಟ್ಟು ಪಂಡ ಜೋಕುಲೆಗ್ ಅಕಲ್ನ ಸ್ವಂತ ಆಲೋಚನೆ ಮಲ್ಪುನ ಶಕ್ತಿನ ಅವು ತಡೆಪುಂಡು ಹಾಂ ಅವಿತ್ತೆ ಯಾನ್ ಉಂದು ಪನ್ಪುಜಿ ಎನ್ನ ಪಪ್ಪ ಮಸ್ತ್ ಉಂದು ಮಸ್ತ್ ಮೋಕೆ ಅರೆಗ್ ಎನ್ನಡ ಅಂಚ ದಾಲ ಇಜ್ಜಿ ಹಾಂ ಆಂಡ ಒರ್ತೆತ ಪಂಡ ಅವು ಅವು ಮಸ್ತ್ ಉಂದು ಆಪುಂಡು ಇತ್ತೆ ಎಂಕ್ ಒಡೆ ಪೋಂಡಲ ಪಂಡ ಇತ್ತೆ ಯಾನ್ ಒಡೆ ಪೋಪುಂಡಲ ಹಾಂ ಕಾರ್ ಪತ್ತುಂಡು ಲೆಸೊಂದು ಪೋಂಡು ಉಂದು ಪಂಡ ಎಂಕ್ ಒಡೆಗ್ಲ ಸಿನಿಮಾ ತೂವರೆ ಪೋಂಡ ಎನನ್ ಪೂರ ಮಾತ ಜೋಕುಲ್ನ ಮಾತೆರೆನ ಲೆಸೊಂದು ಪೋಪೆರ್ ಒಟ್ಟುಗು ಆರ್ ಮಧ್ಯಾಹ್ನ ಕುಲೊಂದು ಅಲ್ಪ ಕುರೆಪುವೆರ್ ಆತೆ ಆತ್ ಅಂಚ ಪಂಡ ಯಾನಿತ್ತೆ ಏರೆನ ಎನ್ನ ಅರೆನ್ ದೂರುನತ್ ಆಂಡ ಅವು ಮಸ್ತ್ ಮೋಕೆ ಅವು ಮಸ್ತ್ ಮೋಕೆಲೆ ಎಡ್ಡೆ ನಮ ಜೋಕುಲೆನ್ ತಡೆಪುವ ಅಕಲ್ನ ಬುದ್ಧಿವಂತಿಕೆನ್ ತಡೆಪುವ ಪನ್ಪುಜಿ ಯಾನ್ ಅಕಲೆಗ್ ಪನರೆ ಬಲ್ಲಿ ಪನೊಡು ಅಂಚ ಮಲ್ತುಂಡ ಇಂಚ ಆಪುಂಡು ಇಂಚ ಮಲ್ತುಂಡ ಅಂಚ ಆಪುಂಡು ಜಾಗ್ರತೆ ಹಾಂ ಆತೆ ಅವು ಅವು ಮಂಡೆಡ್ ಪೋಪುಜ ಅಂದ್ ಅವು ಮಂಡೆಡ್ ಮಸ್ತ್ ಪೋಪುಂಡು ಅಂಚ ಜೋಕುಲು ಪಂಡ ಇತ್ತೆ ನಮ ಪನ್ಪ ನಮ ಬಂಟ ಸಮಾಜ ಅವು ಉಂದು ಪಂಡ ಯಾನ್ ಪನ್ಪಿನಿ ಮಾತ ಸಮಾಜಗ್ಲ ಮಾತ ಸಮಾಜದಕ್ಲೆಗ್ಲ ಅಕಲ್ನಕಲ್ನ ಸಮಾಜದ ಪೆರ್ಮೆ ಉಪ್ಪುಂಡು ಬಂಟ ಸಮಾಜಗ್ಲ ಆತೆ ಮೊಗವೀರ ಸಮಾಜಗ್ಲ ಆತೆ ಬೊಕ್ಕ ಬಿಲ್ಲವ ಸಮಾಜಗ್ಲ ಆತೆ ನಮ್ಮ ತುಳುನಾಡು ಏತ್ ಸಮಾಜ ಇಜ್ಜಿ ಮಾತ ಸಮಾಜಲೆಗ್ಲ ಅಕಲ್ನಕಲ್ನ ಸಮಾಜದ ಮಿತ್ತ್ ಪೆರ್ಮೆ ಉಂಡು ಅಂಚೆನೆ ಬಂಟ ಸಮಾಜಲ ಹಾಂ ಅವೇ ನಮ ನಮ್ಮ ಜೋಕುಲೆಗ್ ಪಂಡಿಜಿಡ ನಮಕ್ ಪುರ್ಸೊತ್ತು ಇಜ್ಜಿಡ ಅಕುಲಿಗ್ ಎಂಚಿನ ಗೊತ್ತಾಪುಂಡು ನಮ ಮದಿಮೆ ಮಸಿರಿಗ್ ನಮ್ಮ ಎಂಚಿನಲ ನಮ ಒಟ್ಟುಗು ಪೋಪುಜ ಆ ಜೋಕುಲೆನ್ ಊರುಡು ಅಲ್ಪನೆ ಬುಡ್ದು ಪೋಪ ಇಲ್ಲಡ್ ಬುಡ್ದು ಪೋಪ ನಮನೆ ಪೋಪ ನಮಕೆ ಗುರ್ತ ಆತೆ ಆ ಜೋಕುಲೆಗ್ ಗುರ್ತ ಉಪ್ಪುಜಿ ಅಂಚ ನಮ್ಮ ಹಿರಿಯರು ಹಿರಿಯರು ಕೊರ್ತಿನೇನು ನಮ್ಮ ಅಮ್ಮ ಪಪ್ಪ ನಮಕು ಕೊಡ್ತೇವೆ ತಿಳುವಳಿಕೆ ನಮ್ಮ ಸಂಸ್ಕಾರ ತಿಳುವಳಿಕೆ ಪೂರ ಅಂಚನೆ ನಮ ನಮ್ಮ ಜೋಕುಲೆಗ್ ಕೊಂಡ ಅಕುಲ್ಲ ಅಕಲ್ಲ ಜೋಕುಲೆಗ್ ಕೊರ್ಪೆರ್ ಆ ತಿಳುವಳಿಕೆ ಪನ್ನಾಗ ಎಂಚಿನೆ ಹಾ ನಮ್ಮ ಸಮಾಜದ ವಿಷಯಡು ಅಕಲೆಡ ಪಾತೆರೊಡು ನಮ್ಮ ಸಮಾಜದ ವಿಷಯಡು ಅಕಲೆಡ ಪಾತೆರೊಡು ಬೊಕ್ಕ ಅಕಲೆನ್ ದೂರರೆ ಬಲ್ಲಿ ಪಂಡ ಎಂಚಿನಲ ಬೇತೆ ಉಂದೆಟ್ ಬೇತೆ ಸಮಾಜದೊಟ್ಟುಗು ಅಕಲು ಕುಡಿಯೆರ್ ಕುಡಿಯೆರ್ ಕಟ್ಟಿಯೆರ್ ನಮ ಒಂಜಿ ಉಂದೆ ಒಂದು ಮಾತ್ರ ಒಂದು ಮಾತೆರ್ಡಲ ಕೂಡು ಕಟ್ಟೊಡು ಮಾತೆರ್ನ ವಿಷಯಲ ನಮಕ್ ಗೊತ್ತು ಬೋಡು ಇತ್ತೆ ನಮನೇ ಮಲ್ಲ ಸಂಗತಿ ಪಂದ್ ನಮದಾಲ ಇಜ್ಜಿ ಬೇತೆ ಕಲ್ಲೆಗ್ ಅಕಲ್ಲ ಮಲ್ಲ ಸಂಗತಿ ಅಂಚ ಒರಿಯನೊರಿ ನಿಕೃಷ್ಟ ಮಲ್ಪರೆ ಇಜ್ಜಿ ದಾಲ ಇಜ್ಜಿ ಅಂಚನೆ ನಮ್ಮ ಜೋಕುಲು ನಮ್ಮ ಸಂಸ್ಕೃತಿನ ದುಂಬುಕೊನೊಡು ಕಲ್ಪೊಡು ಯಾನ್ಲ ಎನ್ನ ಎನ್ನ ಒಂಚೂರು ಪಂಡೆ ಅಂದ್ ಅವೇ ಎನ್ನ ಪಂಡ ಅಂಚತ್ ಯಾ ಎನ್ನ ಜೋಕ್ಲಿ ಯಾನ್ ಮೂಲು ಮೂಲು ಉಲ್ಲೆ ಬೊಕ್ಕ ದಾದ ಆಪುಂಡು ಅತ ಅವು ನಮ್ಮ ಭಾಗ್ಯ ಯಾನ್ ಎನ್ನ ಜೋಕ್ಲೆನ್ ಮೂಲು ಇತ್ತೆ ನಿಕುಲು ಕೇನಾರ್ ಪಂಡ ಯಾನ್ ಇತ್ತೆ ತೋತ ಪಾತೆರ ಈರ್ ದಾದ ಮಲ್ದಾರ್ ಪಂಡದ್ ಯಾನ್ ಮಲ್ದೆ ಯಾನ್ ಪಂಡ ಅಂಚತ್ ಯಾನ್ ಪರ ಊರುಡು ಇತ್ತುಂಡಲ ಎನ್ನ ಜೋಕ್ಲೆಗ್ ಪೂರ ಪ್ರತಿ ಐತರ್ದನಿ ಹೆಚ್ಚಿನ ಅಂಶ ಯಾನ್ ಐತರ್ದನಿ ಎನ್ನ ಜೋಕ್ಲೆಗ್ ಪೂರ ಉಂದು ನಿಕ್ಕೆ ಏರ್ ಎಂಚಿನ ಆವೊಡು ಮಾಮಿ ಆವೊಡು ಮಾಯಿ ಪಂಡ ಅಂಚಿಟ್ ಕುಂದಾಪುರಡ್ ಅಕುಲು ಮಾಮಿಗ್ ಮಾಯಿ ಪನ್ಪುನಿ ಮಾಯಿ ಉಂದು ಅಜ್ಜಮ್ಮ ದೊಡ್ಡಮ್ಮ ಅಜ್ಜ ಪಂಡ ಚಿಕ್ಕಮ್ಮ ಹಾ ಅಕುಲು ಪೋನಗಲ ಊರುಡು ಪೋನಗ ಅಕುಲೆನ್ ಚಿಕ್ಕಮ್ಮ ಮಲ್ಲಮ್ಮ ಪಂದ್ ಪಂಡ ಪಂಡ ಅಕುಲು ಲೆಪ್ಪುನಗ ಮಸ್ತ್ ಖುಷಿ ಆಪುಂಡು ಮಾತೆರೆಗ್ಲ ಖುಷಿ ಆಪುಂಡು ಅಂದಂದು ಅಂದ್ ಅಂಚನೆ ಪೂರ ಬೊಕ್ಕ ನಮ್ಮ ಭಾಷೆ ಹಿಂದಿ ಕನ್ನಡ ತುಳು ಪೂರ ಪೂರ ಕಲ್ಪಾದೆ ಯಾನ್ ಯಾನ್ ಹಿಂದಿ ಎನ್ನ ಮಗಲೆಗ್ ಬರೆಯರೆಲ ಬೊಕ್ಕ ಬರೆಯಲ ಓದರೆಲ ರಡ್ಲ ಪಾತೆರೆಲ ಬರ್ಪುನಲೆಗ್ ಅಂದ್ ಅಂಚ ಅಂಚ ಯಾನ್ ಕಲ್ಪಾದೆ ಬೊಕ್ಕ ಉಲ್ಪದ ನಮ್ಮ ಸಂಗೀತ ಈ ಸಂಗೀತ ಉಂಡತ ಜೋಕ್ಲೆಗ್ ಉಂದತ್ ನಮ್ಮ ಭಾಷೆ ಕಲ್ಪರೆ ಅವು ಮಸ್ತ್ ಸಹಾಯ ಆಪುಂಡು ಸಂಗೀತ ಅವುಲ ಕರ್ನಾಟಕ ಸಂಗೀತ ಪಂಡ ಇತ್ತೆ ನಮ್ಮ ಸಾ ರಿ ಗ ಮ ಪ the ನಿ ಸ ಪನ್ಪತ ಸಾ the ನಿ ಪಂಡ ನಮ್ಮ ನಾಲಾಯಿದ ಉಚ್ಚಾರ ಉಂಡತ ಅವು ಮಸ್ತ್ ಲಾಯ್ಕ್ ಆಪುಂಡು ಅಂದ್ ಐಡ್ದ್ ಬೊಕ್ಕ ಅವೇ ಭರತನಾಟ್ಯ ನಮಗಲ್ 12 ವರ್ಷ ಭರತನಾಟ್ಯ ಮಲ್ದಲ್ ಪಂಡ ಯಾನ್ ಪನ್ಪುನಿ ನಮ ಎಕೊಡ್ದೆಚ್ಚ ಮಲ್ಪರ್ಲ ಬಲ್ಲಿ ಎಂಕುಲು ಪಂಡ ಯಾನ್ ಪರ ಊರುಡು ಉಲ್ಲೆ ಎಂಕೊಂಜಿ ಊರ್ದ ಎನ್ನ ದೇಶದ ಎನ್ನ ಉಂದೆತ ಪಂಡ ಮಸ್ತ್ ಉಂದು ಆಂಡಲ ನಲ್ದೆ ಬಲ್ ಬಲ್ತ್ ಬಲ್ತ್ ಬಲ್ತುದು ಜೋಕುಲ್ನೊಟ್ಟುಗು ಅಂತ್ ಎಂಕ ಪೊಲ್ಲರೆ ಪೂರ ಬರ್ಪುಜಿ ಏಕ ಪೂರ ಉಂದು ಉಂದಾವೊಡತ ಉಂದು ಕಾಸ್ಟ್ಯೂಮ್ ಪೂರ ಪಂಡ ಡ್ರೆಸ್ ಬೇತೆ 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 ನಮೂನೆದ ಐಕ್ ಪೂರ ಅಂದೊಂದು ಐಕ್ ಪೂರ ಏತ್ ಬಂಗ ಅಂದ್ ಎಂಕ್ ಎಡ್ಡೆಲ ಪನ್ಪುನಿ ಎಂಕ ಪೊಲ್ಲು ಕೊರ್ದಿಯೆ ಕೊರ್ಲಯ ಅಕಲೆಗ್ ಪೂರ ಒಣಸುಗು ಯಾನ್ ಪಂಡ ಯಾನ್ ಮಲ್ಪುನು ಅಂದ್ ಪಂಡ ಅಂಚ ಪಂಡ ಅವೇ ಪನ್ಯತ ಮೂಲು ಬತ್ತುದುಲ ಜೋಕ್ಲೆಗ್ ಅತ್ ಯಾನ್ ಏರೆಗ್ಲ ಇತ್ತೆ ಮೂಲು ಪಂಡ ಪರ ಊರುಡು ಉಪ್ಪುವೆರ್ ಅಕಲೆಗ್ ಕೆಲವೆರ್ ಮಾತ ಮುಲ್ಪ ಉಲ್ಲೆರ್ ಅಕಲೆಗ್ ಖುಷಿ ಆಪುಂಡು ಯಾನ್ ಎಂಚಿನ ಪಂಡ ಅಂದ ಆಂಟಿ ಎಂಗಲೆಗ್ ಪಂಡ ಎಂಚಿನಲ ಭಾಷೆ ಅಕುಲು ಅಂಚೆನೆ ಮುಲ್ಪ ತುಳುವೆ ಪಾತೆರುವೆರ್ ಹಾಂ ಹಾಂ ಅವು ಅವು ಒಂಜಿ ನಮ ಎಂಚಿನ ನಮ ಬೇತೆ ಕಲೆಗ್ಲ ಕೊರೊಲಿ ಖಾಲಿ ಇಲ್ಲದ ಕಲೆಗ್ ಇಂದತ್ ನಮಕ್ ಎಂಚಿನಲ ತಿಳುವಳಿಕೆ ಇತ್ತಿನ ಇತ್ತೆ ಎಂಕ್ ಏತ್ ಜನ ಬುದ್ಧಿ ಬಂತಿನಕುಲು ಉಲ್ಲೆರ್ ಎನ್ನ ಮಾಮಿ ಹಾಂ ಎಂಕ್ ಆರು ಆರು ಕ್ರೋಶೆ ಕಲ್ಪಾದೆರ್ ಒಂದು ಹಾಂ ಕ್ರೋಶೆ ಕಲ್ಪಾದೆರ್ ಬೊಕ್ಕ ಪೂರ ಆರು ಪೂರ ದುಂಬುದ ಪೂರ ಸುದ್ದಿ ಪನ್ಪುನಿ ಬುದ್ಧಿ ಪನ್ಪುನಿ. ಹಾಂ ಎನ್ನ ಅಮ್ಮನ ಎನ್ನ ಪಪ್ಪನ ಪಲಿ ಬೂರ್ವೇರು ಪಂಡ ಎನ್ನ ಪಪ್ ಪಂಡ ದೊಡ್ಡನಕಲ್ನ ಮೆಗ್ದಿ ಪಲ್ದಿ ಜೋಕುಲು ಆರು ಬೊಕ್ಕೊಂಜಿ ಮಾಮಿ ಪಂಡ ಬುದ್ಧಿ ಪನ್ಪೇರು ಬುದ್ಧಿ. ಆ ಬುದ್ಧಿ ಪಂಡ ಎಂಚಿನ ಸಂಸ್ಕಾರ ಐಕದಾಲ ಎಂಕುಲು ಪಿರ ಉತ್ತರ ಕೊರ್ತ ಹೆಚ್ಚಿ. ಹಾಂ ಎನ್ನ ಮಾಮಿ ಪನ್ನಿ ಎಂಕ್ ಅಂದತ ಪಂಡ ಅವೇನು ಮಂಡೆಡ್ ತೀಪ ನಮ ಅವೇನು ಮಂಡೆಡ್ ತೀದು ಪಂಡ ಅವೇನು ಬೊಕ್ಕ ನಮ್ಮ ಜೀವನಡು ಅಳವಡಿಸಲ್ಲ ಅಂದ್. ಮಸ್ತ್ ಜನ ಮಸ್ತ್ ಜನ ಕೆಲವರು ಹಾಂ ದಾದ್ದೆ ದಾದ್ದೆ ದಾಂದೆ ದಾನೆ ಅನ್ಪೇರು. ಹಾಂ ಇಲ್ಲ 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 ಅವು ದಾಲ ಒಂದತ್ತು ಖಾಲಿ ಪಪ್ಪ ಅಮ್ಮನೇ ನಮಕ್ ನೆರ್ತುಜೇರು ಪಂಡ ಮೋಕೆಲ ಮಲ್ದೇರು ಮೋಕೆಲ ಮಲ್ದೇರು. ಹಾಂ ಹಾಂ ಮಾತೇರು ಐಕೆ ಪನ್ಪುನಿ ಒಂಜಿ ಕೂಡು ಕುಟುಂಬಡು ಇತ್ತುಂಡ ನಮಕ್ ಐತ ಮಸ್ತ್ ಒಂಜಿ ಎಂಚಿನ ತಿಳುವಳಿಕೆ ಬರ್ಪುಂಡು. ಅಂಚ ಅವು ಒಂಜಿ ಪುಣ್ಯಲ ಕೆಲ ಜೋಕ್ಲೆಗ್ ಅವು ಮಸ್ತ್ ಜನಕ್ಕೆ ಪೂರ ತಿಕ್ಕುಜಿ. ಅಂಚ ಎಂಕ್ ತಿಕ್ಕುದುಂಡು ಅವು ಒಂಜಿ ಎಂಕ್ ಬಾರಿ ಖುಷಿ ಅಂದ್. ಇತ್ತೆಲ್ಲ ಎಂಕ್ ಮಾತೆರ್ಲ ಬೋಡು ಪಂಡ ಖಾಲಿ ಎನ್ನ ಪಪ್ಪನ ಅಮ್ಮನ ಇಲ್ಲದೆ ಎನ್ನ ಕಡೆನ ಇಲ್ಲಡ್ಲ ಅಂಚೆನೆ ಪಂಡ ನಮ ಹೊಂದೊಂದು ಪೋಡು ನಮ ಹೊಂದೊಂದು ಪೋಡು. ಹಾಂ ಹೊಂದೊಂದು ಪಂಡ ಒಟ್ಟುಗುಪ್ಪರೆ ಕಲ್ಪೋಡು. ಅವೇ ಇತ್ತೆ ಕೆಲವೇರು ಇತ್ತೆ ಪೂರ ಕೆಲಸ ಮಲ್ಪೇರು ರಡ್ಡು ಜನಲ ಕೆಲಸ ಮಲ್ಪೇರು ಅಗಲಿಗೆ ಪುರ್ಸೊತ್ತು ಓಲುಂಡು ಪಂಡದು ಯಾನ್ ಪನ್ಪುಜಿ ಕೆಲವರು ಪುರ್ಸೊತ್ತು ಉಪ್ಪುಜಿ ಅಂಡ ಊರುಡು ತುಲೆ ನಿಕಲಿಗ ಮಾತ ಸವಲತ್ಲ ಉಂಡು ಯಾನ್ ಮರಣ ಪಂತ ಮಾತ ಸವಲತ್ಲ ಉಂಡು ಪೂರಲ. ಅಂಡ ಎಂಕಲೆಗ್ ಮೂಲು ದಾಲೆ ಇಜ್ಜಿ ಎಂಕುಲೆ ಕೆಲಸ ಮಲ್ಪೊಡು ಎಂಕುಲೆ ಅಟಿಲ್ ಮಲ್ಪೊಡು ಎಂಕುಲೆ ಜೋಕ್ಲೆನ್ ತೂವೊಡು ಓ ಅಕಲೇನು ಅಡೆಕೊನೋಡು ಇಡೆಕೊನೋಡು ಪಂಡ ಐತ ಮಧ್ಯಡಲ ನಮಕ್ ನಮ್ಮ ಸಂಸ್ಕಾರನ ಕಲ್ಪಾರೆ ಪುರ್ಸೊತ್ತು ಉಪ್ಪುಂಡು. ಯಾನ್ ದುಂಬು ಶಾ ಜೋಕ್ಲೆನ್ ಕಿಂಡಗಾಟನ್ ಲೆಸೊಂದು ಪೋನಗ ಕಾರಿಡ್ ಕಾರಿಡ್ ಕಾಂಡೆ ಒಂದು ಸ್ತುತಿ ಮಲ್ಪುನು. ಹಾಂ ಜೋಕುಲು ಒಂದು ಸರ್ವಮಾಂಗಲ್ಯ ಮಾಂಗಲ್ಯೆ ಶಿವೆ ಸರ್ವಾರ್ಥ ಸಾಧ್ಯಕೆ ಪಂಡ ಅವೇನು ಪೂರ ಒಂಜಿ ಚೂರು ಪಂಡ ಕಾಂಡೆ ಒಂದಕ್ಕೆ ಪೋನಗ ಅಕಲೆಗ್ ಅಕಲೆಗತ್ತೆ ಬಾಯ್ಪಾಟ. ಹಾಂ ಅಂದ್ ಎನ್ನ ಮಗಲಿಗಂತೂ ಆಲು ಭಾರಿ ಗೊತ್ತ ಒಂದು ಏನು ಅನ್ಪಿರತ್ತ ಭಾಷಾ ಒಂದು ಮೂಲು ಅಂಚ ಪಂಡ ಅಕಲೆಗ್ ಅವು ಬರ್ಪುಂಡು. ಹಾಂ ನಿಕುಲು ತೂಲೆ ಬುಡ್ತುಂಡ ನಿಕುಲು ಒಂಜಿ ಇತ್ತೆ ಅಜ್ಜ ಅಜ್ಜಿ ಉಲ್ಲೇರು ಇತ್ತೆ ನಿಕ್ ಕೆಲವರಿಗೆ ಎನ್ನ ಒಂದೇ ತಕಲಿಗೆಲ್ಲ ಕೆಲವರಿಗೆ ಗೊತ್ತುಜ್ಜಿ ಪೂರ ದಾಲ ಗೊತ್ತುಜ್ಜಿ ಏರು ಒಲ್ಪ ಎಂಚಿನ ಪಂಡದು ಅವ್ವ ಅಕುಲು ಎಂಕ್ ದಾದ ಆವೊಡು ಅಕುಲು ಏರು. ಹಾಂ ಅಂಚ ಅಂಚ ಯಾನ್ ಪನ್ಪುನಿ ನಮ್ಮ ಹಿರಿಯರು ನಮಕ್ ಕೊರ್ತೇರು ನಮ ನಮ್ಮ ಜೋಕ್ಲೆಗ್ ಎಂಚಿನ ಕೊರ್ಪ ಅವು ಮಸ್ತ್ ಮುಖ್ಯ. ನಮ್ಮ ಸಮಾಜದ ವಿಷಯಡ್ ಪಾತೆರುವ ಪಂಡ ನಮ್ಮ ಸಮಾಜಗು ದಾದ ಕೊರ್ಪ ನಮ್ಮ ಜೋಕುಲ್ನ ಮುಖಾಂತರ ನಮ್ಮ ಸಮಾಜಗು ದಾದ ಕೊರ್ಪ ಪಂಡ ಅವೇನು ಕೊರ್ಲೆ. ಯಾನ್ ದಾಲ ಮಲ್ಲ ತಜ್ಞಿದತ್ತು ಯಾನ್ ಉಂದತ್ತು ಯಾನ್ ಪಂಡ ಯಾನೊಂಜಿ ಎನ್ನ ಅನುಭವಡ್ ನಿಕಲೆಗ್ಲ ಒಂಜಿ ಪನ್ಪಿನಿ ಆತೆ ಪಂಡ ನನದ ಜೋಕ್ಲೆಗ್. ಯಾನಿನಿ ಹೆಚ್ಚು ಪಾತೆರುಜಿ ಯಾನಿನಿ ಇಲ್ಲಡಿಜ್ಜಿ ತುಲೆ ಅನ್ನ ಇಲ್ಲಡಿಜ್ಜಿ ಅಂಚಾದ್ ಆಂಡಲ ಯಾನ್ ಎನ್ನೆ ಯಾನ್ ಎನ್ನೆ ಆಪುಜಿ ಎಂಚಿನ ಅಂಚ ಮಲ್ಪುನು ಪಂಡುದು ಆಂಡ ಯಾನ್ ಎನ್ನೆ ಯಾನೊಂಜಿ ಏಪಲ ಮಲ್ಪುನೇನು ಅವೇನೊಂಜಿ ಐತಾರದ ಒಂದು ಮಲ್ತು ಬುಡ್ಪೆ ಪಂಡುದು ಎಲ್ಲೆ ಕಾಂಡೆ ಪಾಡುವೆ ನಿಕಲೆಗ್ ಯಾನ್ ಉಂದೆನ್ ಅಂಚನೆ ಮಾತೆರ್ಲ ಎನ್ನ ಬೇತೆ ಎನ್ನ ಚಾನೆಲ್ ಉಂಡತೆ ಭಾನುಮತಿ ಶೆಟ್ಟೀಸ್ ಕಿಚನ್ ಅವೇನು ಸಬ್ಸ್ಕ್ರೈಬ್ ಮಲ್ಪುಲೆ ಅಟಿಲ್ಲ ಪಾಡುವೆ ಯಾನ್ ಬೊಕ್ಕ ನಿಕಲೆಗ್ ಯಾನ್ ಯಾನ್ ಎನ್ನುವೆ ನಿಕಲೆಗ್ ಎಡ್ಡೆ ಆಪುಂಡು ಪಂಡುದು ಎನ್ನ ಸಬ್ಸ್ಕ್ರೈಬ್ ಒಂಚೂರು ದುಂಬು ಕೊನೊಲೆ ದುಂಬು ಕೊನೊಲೆ ಮಲ್ಪಂದಿನಕುಲು ಮಲ್ಪುಲೆ ಶೇರ್ ಮಲ್ಪುಲೆ ಲೈಕ್ ಮಲ್ಪುಲೆ ಬೊಕ್ಕೊರಿಯಗ್ ನಿಕಲೆಗ್ ಖುಷಿ ಆಂಡ ಬೇತೆಕಲೆಗ್ಲ ಒಂಚೂರು ಕಡಪುಡ್ಲೆ. ಉಂದೆನ್ ಯಾನ್ ಇಡೆಗೆ ಮುಗಿಪುವೆ. ನಿಕಲೆಗ್ ಮಾತೆರೆಗ್ಲ ಎನ್ನ ಹೃದಯಪೂರ್ವಕ ಸೊಲ್ಮೆಲು, ನಮಸ್ಕಾರ. ನಿಕಲ್ನ ಭಾನುಮತಿ ಶೆಟ್ಟಿ, ಭಾನುಮತಿ ಶೆಟ್ಟೀಸ್ ಕಿಚನ್ ಇಡ್ದು, ಜರ್ಮನಿ ಇಡ್ದು.